ಫಸ್ಟ್ ನಮ್ಮ ಬಂದ್ ಮನ್ಪುಗ ನೀನು ಪಕ್ಕ ಒಂಜಿ ರಡ್ಡು ದೆಪ್ಪು ಇರೇಂ ಪೂರ ದೆಕ್ಕು ಒಂದುರ್ಲಿ ಕ್ಲೀನ್ ಅಂತ ಒಂದುರ್ಲಿ. ಹಾಯ್ ಗೈಸ್ ಇದು ಎಂಕಲ್ ಒಂದು ಕತ್ತಿ ಬತ್ತೊಂದುಂತದೆ ನಾನು ಸೆಂಪರ್ ಬಂದು ಕತ್ತಿ ಬತ್ತೊಂದು ದಾಯ ಗೊತ್ತುಂಟೆ ಪುಷ್ಪರ ದಾದೆಕ್ಕೊಂದು ಪುಷ್ಪ ಬೆಳಿಗ್ಗೆ ಗೈಸ್ ಬಿತ್ತುಲೆ ದಾದ ಅಂತಂದುಲ್ಲೆ ಎಂದು ಎಂದು ಬೆಲ್ಲ ಗುದ್ದನು ಒಂದು ವೈಕ್ ಚೀಪೆ ದಡ್ಡೆ ನಮ್ಮತ್ತೆ ಒಂಜಿ ಸೇರು ಮನಸ್ತಾರಿ ಪಾರ್ದ ಒಂಜಿ ಸೇರು ಅವತ್ತೆ ಶೋಕ್ ಒಂಜಿ 6-7 ಗಂಟೆ ನೆನೆದರು ಇತ ನಮ್ಮ ಗ್ರೈಂಡರ್ಗೆ ಪಾರ್ದು ಅವೇನು ಗ್ರೈಂಡ್ ಮನ್ಪುಗ ನೈಸ್ ಮನ್ಪುಗ ಸಣ್ಣ ಮಂತಿ ಬೊಕ್ಕ ನಮ್ಮ ಐಕ್ ಈ ಚೀಪೆ ದಡ್ಡದ ನೆಕ್ಕು ಓರಣ ಪೂರ ರೆಡಿ ಮನ್ಪುಗ ಐಕ್ ಮೀತೆ ಬೆಲ್ಲ ಗುದ್ದ ಒಂದು ಉಲ್ಲಿ ಬೆಲ್ಲ ಗುದ್ದರೆ ಐತೆ ಏಪ ರೆಡಿಯ ಒಂದು ಕಾತ ಒಂದು ಉಲ್ಲಿ ಹೆಂಚ ಸರಿ ತೂಕ ಐತೆ ಮಲ್ಪುಗ ವರ ನಮ್ಮ ದೆಕ್ಕಗ ವರ ಪೂರ ಕೈ ಪಡ್ದು ದೆಕ್ಕೊಡು ಗ್ರೈಂಡರ್ದ ನಮ್ಮ ನೇಪಾಳ ಯೂಸ್ ಮಲ್ಪುದು ಗ್ರೈಂಡರ್ ಐಕೋಸ್ಕರ ಇದೆ ಒಂದು ಪಾಡಿ ಅರಿಪಾಡಿ ಐತೆ ಸಣ್ಣ ಜಿಂಜ ತೆಲ್ಪುಲ ಬೊಚ್ಚಿ ತೆಲ್ಪು ಜಿಂಜ ದಪ್ಪಲ ಬೊಚ್ಚಿ ನಮಗೆ ತೆಲ್ಪು ಅಂತ ಅವೇನು ಪೂಜೆ ಎಲ್ಲ ಕಷ್ಟ ಹಾಕೋದು ಅದ ಮೀಡಿಯಮ್ ಅದು ಉಪ್ಪಾಡು ಇದೆ ಈ ತುಪ್ಪು ಬಾರ್ಬೇಕು ಇದನ್ನು ಗೈನ ಒಂದು ಉಪ್ಪುಡು ಇದು ನಮ್ಮ ಆಯ್ತಾ ಮೇಲ್ಗೆ ಪಾಡು ನಂಚಿನ ಓರಣ ರೆಡಿ ಮಾಡ್ತದ ಇದರಲ್ಲಿ ಗುದ್ದೋದು ಲ್ಯಾಪ್ ಜಾಗ ಕಷ್ಟ ಒಂದು ಗುದ್ದೇರೆ ಗುದ್ದೇರೆ ಅಂತ ಕಷ್ಟ ಹಾಕೊಂಡು ಅದು ದಿನ ಉಂಡದೆ ಕೈಯಲ್ಲಿ ಇದು ಸುಖ ಯಾನ್ ದುಡ್ಡು ಹೆಂಚಾಪು ಸುಖ ಯಾನ್ಲೆಲ್ಲ ಸೇರಿದು ಗುದ್ದಿದ್ದಾರೆ ಇದು ಯಾನ್ಲ ಎಲ್ಲ ಸೇರಿದ್ರೆ ಜನ ಮಲ್ಕೊಂದಿಲ್ಲ ಸುಖ ಬೆಲ್ಲ ಗುದ್ದುಗ ಜನ ಆಗ ಹಾಕ್ತಿಗೆ ಅಂಚೆಡೆ ಮನ್ಪಲ್ಲ ಅಂಚೆಡೆ ಮನ್ಪಿಗೆ ಬೆಲ್ಲ ಲೇಟ್ ಹಾಕಿದ್ರೆ ಬೆಲ್ಲ ತೆರಸು ಇದೆಲ್ಲ ಹಾಕ್ತದೆ ಕತ್ತಲ ಮಸ್ತ್ ಲೇಟ್ ಹಂಗಂಡು 9 ಕಡೆ ಬಂತೇನೆ ಮಲ್ಪು ಕಂಡು ದಾಲ್ ಹಾಕ್ತೀವಿ ಅವೇನು ಮೊಬೈಲ್ ಒಂಚೂರು ಸ್ಕಿಪ್ ತಿಪ್ಪೆ ಬುರ್ದು ಐತೆ ಬಂದ್ಬಿಡಿ ಇದು ಎಂಟು ಪಡ ಊಟ ಮಾಡ್ತೇವೆ ಬೇಡ ಬಂದ್ಪೇನೆ ಗೈಸ್ ಅವು ಪಡೆ ಎಂತ ಮುಳ್ಳು ಬೆಲ್ಲ ಪುರ ತೆರಸೊಂದಿಲ್ಲ ಅಲ್ಲೇ ಬೆಲ್ಲ ಬೆರೆಸೊಂದಿಲ್ಲ ರಡ್ಜನಲ್ಲ ಸೇರಿದು ನಾನು ತಾರಾಯ ಬೇರೆ ಎರಡೇ ಇಂಕ ಬಂದ್ಬಿಡ್ತೀವಿ ವಿಡಿಯೋ ಮುಂಚೆ ಎಲ್ಲ ಅಂತ ಹೋಗ್ಲಿ ರಾಕಡೆ ಉಂಟು ಅಂತ ಹೂವು ಅಂಡಲ್ಲ ಬೆಲ್ಲ ಬೆರೆಸಿನ ಬೇಲತ್ತಪ್ಪ ಒಂದು ಬಾರಿ ಬಂದ್ಕೊಂಡು ಬೆಲ್ಲ ಬೆರೆಸ್ತಾರೆ ಕಷ್ಟ ಆಗ್ತದೆ ಅಜ್ಜಿನ ಫ್ಲೇವರ್ ಕೊರಡು ನಾವು ಬೆಲ್ಲ ಬೆರೆಸ್ತಾರೆ ಸೋಪ್ ಬೆರೆಸಿದ ಗೊತ್ತೇ ಕ್ಲೋಸ್ ಅಜ್ಜಿನ ಬೇಗ ಬರುತ್ತೆ ಗೈಸ್ ಯಾರು ತಾರ ಐತೇವೆ ಅದಿಲ್ಲ ತಾರ ಐತೇವೆ ತಾರ ಐತೇವೆ ಅದಿಲ್ಲ ಏನು ಬಂತಂದಿಲ್ಲ ತಾರ ಕುಕ್ಕರೆ ಫುಲ್ಲರೆ ಬಂದು ಹಾಕುವಂತೆ ಜಾಯ್ ಇನ್ನೂ ಅಂತಂದಿಲ್ಲ ಹಾಕುದೇ ಇಲ್ಲ ನಾನಲ್ಲ ಆವಡಾಗ್ತದೆ ಸುಮಾರು ಗೊತ್ತಾಗ ನಾನಲ್ಲ ತಾರ ಐತಿರತ್ತೆ ನಿಸ್ಕೊಂಡು ಬಂದ ತಾರಿ ಬಂದ అది గ్రైన్ అంట అండి ఒక బెయ్యరు తిన్నాను మళ్ళీ వేరే మళ్ళీ మల్పడ సారే తెలియడు
ಬೆಲ್ಲ ಈತಾಂಡ ಇದನ್ನು ಪಾಡೈ ಹಾಂ ಒಂದು ಈತ ತಾರೆ ಒಂದು 2 ತಾರೆ ಪಾಡಿಯಾನ ಸ್ವಲ್ಪ ಮಿಕ್ಸ್ ಮಾಡ್ತವ ಮಸ್ತ್ ಸ್ವಲ್ಪ ಮಿಕ್ಸ್ ಮಾಡ್ಕೊ ಐಕ್ ಎಳ್ಳುಲ ಪಾಡೋಲಿ ಕಪ್ಪು ಎಳ್ಳುಲ ಪಾಡೋಲಿ ಆಪ್ಷನಲ್ ಇಷ್ಟೆತ್ತನ ಪಾಡೋಲಿ ಕಪ್ಪು ಎಳ್ಳು ಪಾಡ್ನಾಂಡ ನಮ್ಮ ಒಂದು ಒಂಚೂರು ಪೊತ್ತುದು ಕ್ಲೀನ್ ಮಾಡಿದ್ರು ಒಂಚೂರು ಪೊತ್ತುದು ಪಾಡೋದು ಕಪ್ಪು ಎಳ್ಳು ಪಾಡ್ನಾಂಡ ಈಗ ಮಿಕ್ಸ್ ಮಾಡ್ಕೊ ಸೋಕು ಮಿಕ್ಸ್ ಮಾಡ್ಕೊಡು ಬೇರೆ ಮಿಕ್ಸ್ ಮಾಡ್ತಂದ್ರೆ ತೋರಿಸಿಲ್ವಲ್ಲ ಬೇರೆ ಮಿಕ್ಸ್ ಮಾಡ್ತಂದ್ರೆ ಎಂಚಾನ ಓರಾನ ಇಂಚ ಹತ್ತನ ಓರಾನ ಯಾರ್ಲಾಕ ಹತ್ತನ ಓರಾನ ಸೋಕು ಹಾಕೊಂಡು ನನಗೆ ಐಕ ಬೋಡು ನನ್ನ ತಾರೆ ಪಾಡೋಲಿ ಇದರಿಂದ ನನ್ನ ನೆಟ್ಟು ಈರಡು ಪತ್ತಾಗ ಎಷ್ಟೇ ನೈಸ್ ಆಗ್ತದೆ ನೈಸ್ ಆಗ್ತದೆ ದೆಪ್ಪಗ ನನ್ನ ನೆನ್ನೆ ಇರಂಪುರ ದೆಕ್ಕೊಂದಿರಲಿ ಕ್ಲೀನ್ ಅಂತ ಒಂದಿರಲಿ ಕ್ಲೀನ್ ಅಂತ ಒಂದಿರಲಿ ನೀರು ದಿಯೆ ಇಂತ ನೆಟ್ಟು ತೊಂದರುಡು ಇದು ಕಾಯಾಡು ನೀರು ಕಾಯಿನಾಗ ಇದು ಅಟ್ಟಿಲ್ಲ ಮುಚ್ಚಿದೆ ಇಂಚ ಅಟ್ಟಿಲ್ಲ ಮುಚ್ಚಿಗ ಇಂತ ಪೂಜೆ ನಮ್ಮ ದೊಡ್ಡ ನೈಸ್ ಆತನು ಬ್ಲ್ಯಾಕ್ ತೆಲುಪು ಪೂಜೆ ದಪ್ಪ ಪೂಜೆನ ಟೇಸ್ಟ್ ಬರ್ತದೆ ಪೂಜಿನ ದಪ್ಪ ಪೂಜಿಂದ ಚಪ ಚಪ್ಪೆ ಹಾಕಿದೆ ఆయన ఫేవరెట్ కదండి ఆయన ಫೇವ್ರೇಟ್ ಒಂದು ನನಗೆ ಇಷ್ಟ ಆಗಿ ಅಯ್ಯೇ ಪಂಪೆ ಪಲೆನ ಒನ್ಸ್ಲೆ ಅಂದ್ರೆ ಅವ್ನು ಇರ್ತಾರೆ ನಮ್ಮ ಇಂಚ ಪೂಜೋಡು ನೆನ್ನ ಇಂಚ ಪೂಜೋಡು ತೆಲುಪು ಪೂಜಿಂದ ಎಡ್ಡೆ ಹಾಕೊಂಡು ತೆಲುಪು ಪೂಜಿಂದ ದಪ್ಪ ಪೂಜಿಂದ ಆತೊಂದು ಎಡ್ಡೆ ಟೇಸ್ಟ್ ಬರ್ತದೆ ಇಂಚ ಓರನ್ನ ಇಂಚ ಮಾಡೋದು ಇಂಚ ಪಾಡ್ದು ಇಂಚ ಮುಚ್ಚೋಡು ಇಂಚ ಮುಚ್ಚಿದು ಇಂಚ ಇಂಚ ಅಂತ ಇಂಚ ಅಂತ ಇಂಚ ದಿವಡೆ ಇಟ್ಟು ಇಂಚ ಇದು ಸತ್ತ ಇಂಕ್ಲ ಅಂಗಡಿ ಕಂತೀನಿ ಇದೆ ಅವು ಮೇಲ್ಡು ಮಲ್ಲ ನಿಂತಿರು ಉಲಾಯ ರೀತಿ ತೀರೆ ಚದುಸ್ಬೇಕು ಟೆನ್ಷನ್ ಮಾಡ್ಕೊಳ್ಳಿ ಎಂಕ್ಲು
ಇದು ಬೊಕ್ಕಲುಂಡು ತಿಳಿಸ್ಬೋಗ ನೀಚಿನ ಬರೋ ದೀತೀರಿ ಇಷ್ಟೇ ಹಾಕುಜಿ ಮಲ್ಪೇರೆ ಅಪ್ಪದೆಲ್ಲ ಎದುರ್ದೆಲ್ಲದಾರ ಕೊಡ್ನಿ ಗೊತ್ತಿಲ್ಲ ಇದೇ ಇಲ್ಲ ಮಲ್ಪೇರ್ನೇ ಹಾಕಿಜಿ ಅಕ್ಲು ಏತು ಮಂಗೆ ಮಲ್ಪೇರೆ ಅಂಗಡ್ದಾಗ ಸತ್ಯವಾದಲ್ಲ ಇದಕ್ಕೆ ಬಾಡು ಈಚೆ ಬಾಡು ಬಂದವರಿದೆ ಆಂಡ್ ಬಾಲೆಲ್ಲ ಎಲ್ಲ ಬಾಲೆಲ್ಲ ಸೇರಿದ್ರು ರಜೆ ಎಲ್ಲ ಬಂತ ಈಸು ಬಂದಲ್ಲ ಒಳ್ಳೆ ನಮ್ಮ ಕುಜಿರ್ಜಿಕ ಬೊಕ್ಕ ಇರೆಲ್ಲ ಮುಗ್ಗಿ ನಿಂಕಿಂದ ಇರಲೆ ಬೊಕ್ಕ ಓರಣಲ್ಲ ಖಾಲಿ ಆಂಡು ಇರೆಲ್ಲ ಓರಣಲ್ಲ ಖಾಲಿ ಆಂಡು ಅಂಚೆ ಬಂದವರಿದೆ ಅಂಚೆ ಬೊಕ್ಕ ಬಾಲೆ ಕೂಡ ಬೇಲೆ ಅಂತದಲ್ಲಿ ಗಂಜ ಚೂಸುಲಾಭ ಅಂಡು ಪಾಪ ದೆಕ್ಕೊಂದಲ್ಲಿ ಬೊಕ್ಕ ಈಗ ಬಾಯಿ ದೀಸು ಜೊತೆ ಬಾಯಿ ಉಂಡು ಹಾಂ ಈಗ ಬಾಯಿ ದೀಸು ಇದು ಬಾಯ್ದಿಕ್ಕ ಬಾಯ್ದಿದ್ದೊಂಜಿ ಯಾಕಂದ್ರೆ ಬೇಯೊಂದು ಒಂಜಿ ಬೇಯ್ಯಾಡು 20-25 ನಿಮಿಷ ಬೇಯ್ಯಾಡು 15 ವೈಟ್ ಮಾಡ್ಪುಗ ಸುಖ ಅವೇನು ತಿಂದುದು ಬೊಕ್ಕ ಜಿಪ್ಪುಗ ಅದಲ್ಲ ತಿಂದುದ ಜಪ್ಪು ನೀನು ಅದಾ ತಿಂದುದ ಜಪ್ಪುಗ ತುಪ್ಪದೊಳಗೆ ನೋಡಿ ಹಿಂಗೆ ತುಪ್ಪ ಖಾಲಿ ಆಯ್ತು ಹಿಂಗೆ ಮೇಡ ಪಾನೇರ ಬರುತ್ತೆ ಬಿಡಿ ತುಪ್ಪ ಕರಲ್ಲ ತುಪ್ಪ ಬಾರ್ತಿಂದು ಬಾರ್ಲಾಕ ಅಂತ ಸೊ ತೂಕ ಬೊಕ್ಕ ಬೇಯ್ತು ನಾನಾಗ ತಿನ್ನಾಗ ಈಗ ನೋಡಿ ಹುಷಾರು ಬಂತೆ ಬೇಯ್ತಂದು ತೂಕ ನಮ್ಮ ಇತ್ತೇನು ಟೇಸ್ಟ್ ತೂಕ ಫಸ್ಟ್ ನಮ್ಮ ಬಂದ್ ಮಂತುಗ ನೀನು ಪಕ್ಕ ಒಂಜಿ ರೆಡ್ ದೆಪ್ಪುಗ ಬಂದ್ ಮಂತೆ ಬೆಚ್ಚ ಬೆಚ್ಚುಂಡು ಅವು ಪಂಡಂತ ಹರ ಕೊಡು ಹರ ತಿಂದ ಮಾತ್ರ ಎಡ್ಡೆ ಬರ್ತದೆ ಬಲ ಬಲ ತೂಕ ಮತ್ತೆ ಟೇಸ್ಟ್ ತೂಕ ಕೊಡ್ತಾನೆ ನಾನು ಇದೆಲ್ಲ ಬರ್ತನಂದ ಈಗ ಅವ ದಾಯ ಓದಿದೆ ಬೆಳೆ ಬೆಚ್ಚೊಂದು ಅವತ್ತೆಲ್ಲ ಬಲ್ಪು ಸೋಕಾಪನ ಅರತದೆ ಅದು ಸೋಕ ಆಗ್ತದೆ ಟೇಸ್ಟ್ ಆಗ್ತದೆ ಲ್ಯಾಕ್ ಆಗ್ತದೆ ಹೇಳತ್ನಾ ಪಕ್ಕಡೆ ಬಂದ್ಬಿಡಿ ಚೆಬ್ಬಾಂದು ಸೋಕ ಆಗ್ತದೆ ಟೇಸ್ಟಿ ಆಗ್ತದೆ ಲ್ಯಾಕ್ ಆಗ್ತದೆ ನಿನ್ನೆ ಅಪ್ಪಣ ದಾಡ ಹೋದ್ರೆ ಅದು ಮೆದು ಬರ್ಪಣಿ ದಾದ ಪಂಡ ಅದು ಇತ್ತೆ ಬೈತಿನ ಹತ್ರದ ಅವು ಓಲ ವಸ್ತು ಅಪ ತಿಂದ್ರೆ 5 ನಿಮಿಷ ಬಿಡು ಅರ ಕೊಡು ಅರ್ಧ ಕಡ್ಡೆ ಯಾರು ತಿಂತೀನಿ ಕೊಡ್ತಾನದ ಯಾಕೋಸ್ಕರ ತಿಂದಿನಿ ಇತ್ತೇನೆ ಕುಲ್ಲುಂಡ ಬಲ್ಪು ಲಕ್ಕೆರೆ ಬಂಗ ಸೊ ನಿಕ್ಲೆಗೆ ಈ ರೆಸಿಪಿ ಇಷ್ಟ ಅಂಡ ಪ್ಲೀಸ್ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮಾಡ್ರೆ ಬಕ ಇಷ್ಟ ಅಂಡ ಕಮೆಂಟ್ ಮಾಡ್ಲೆ ಎಂಚಾತನ ಪಲ್ಲೆ ನಿಕ್ಲ ಮಂತನ ಇತ್ತು ಎಂಚಾತನ ಪಲ್ಲೆ ಓಕೆ ನಾ ಪುಸತ್ತೊಂದು ರೆಸಿಪಿ ತಿಕ್ಕ ಓಕೆ ಬೈ ಬೈ ಗುಡ್ ನೈಟ್